ಏತ್ ಪೊತ್ತು ಮಾರೆ ಯಾಕಾಡ್ ಕಾಲ್ ಮಾಡ್ತೇನೆ ಬರ್ರಿ ಅವ ಅಂದ ತೀರ್ನ ಅಂದ ನಿಜನಾ ಅಂದ ಮಾರೆ ಎಂಕ್ ಮೆಸೇಜ್ ಬೈದಿನಿ ತುಲ ಅಯ್ಯ ರೋಸನ್ ಕಟ್ಪುಣ್ಣಿ ಬೋಡಂಡ ಕೇನು ಕೇನು ಯಾಚಿ ನಿಕ್ಲ ಇಲ್ಲದ ಕೈತಲ್ದ ಶೇಖರನ್ನೇ ಉಲ್ಲೇರತ ಮುಲ್ಪ ಆರು ಬೇರೆದಲ್ಪ ಹಾರ್ಟ್ ಅಟ್ಯಾಕ್ ಆಂಡಿಯಾ ಎಂಕ್ಲ ಅರೇನ್ ಅರ್ಜೆಂಟ್ ಇತ್ತು ಹಾಸ್ಪಿಟಲ್ ತೊಂದು ಬತ್ತ ಆರ್ ತೀರಿಯರಿಯಾ ಅಕ್ಲ ಇಲ್ಲಡ ಪನಿಯರ ಏರ್ಲ ನಂಬರ್ಲಿ ಇಜ್ಜಿಯಾ ಈ ಅರ್ಜೆಂಟ್ ಪೋದು ಅಕ್ಲ ಇಲ್ಲಾಗ ತೆರಿಪವನ ಬೇಗ ಪೋಲಾವ ಅಂದು ಮಾರೆ ಇತ್ತೆ ದಾದ ಅನ್ಬಿಡೈತೆ ಅಕಲ್ನ ಇಲ್ಲಡೆ ಪೋದು ಪನ್ಕ ಅವನ್ನ ಮರೈತೆ ಪನ್ಪುಡಲ್ಲ ಎಂಚಂದು ಹೋದು ಶೇಖರನ್ನ ತೀರ್ದೇರಂದು ಪನ್ಪುಣಿ ಐಜ ಅಂಚ ಮತ್ತ ಪಂಡ್ರೆ ಆಪುಜಿ ಮಾರೆ ದಾನಿ ಆರೆ ಗುಪ್ಪನ ಒರಿಯ ಮಗೆ ಅಯ್ಯಲ್ಲ ಬ್ಯಾಂಗ್ಳೂರ್ ಉಳ್ಳೆ ಇತ್ತೆ ಆರ್ನ ಇಲ್ಲಡೆ ಉಪ್ಪನ ಆರ್ನ ಬುಡದಿ ಮಾತ್ರ ಆರೆಗ್ಲ ಆಲ್ರೆಡಿ ರಡ್ ಅಟ್ಯಾಕ್ ಆತಂಡು ಇಂದು ಸೀರಿಯಸ್ ಮ್ಯಾಟ್ರಿ ಅಂಚ ಪಂಡ್ರೆ ಆಪುಜಿಯ ಅಂದು ಈ ವಿಷಯಕ್ಕೆ ದರಿಗೆ ಕುಡದಾದಲ್ಲ ಅಂಡ ಅಂಚಂದ ಅಲ್ಪನೆ ಪೊತ್ತಾರೆ ಪನ್ಕನ ಒಂಜಿ ಜಾನ ಅಂಚ ಅತ್ಯ ಅವು ಮಾತ ಅಮಸರಡು ಪೋದು ಪಂಡ್ರೆ ಬಲ್ಲಿ ಅಂಚಂದ ಒಂಜಿ ವಾರ ಬುಡ್ದು ಬಾಯ ಅಂಚತ್ಯ ಓನೊಂಜಿ ಬೇತೆ ಸ್ಟೈಲ್ ಪನೋಡು ತೀರ್ದೆರ ಇಜ್ಜ ಗೊತ್ತಾರ ಬಲ್ಲಿ ಅತ್ತಿ ಇದು ತೀರ್ದರತ್ತ ತೀರ್ದೆರ ಬೊಕದಾದ ನಿನ್ನ ಸಾವು ತೀರ್ದೆರ ಇಜ್ಜರನ್ನು ಒಂಜಿ ಜನ ಮಾರೆಂಬೆ ಮುಂತ ಒಂಜಿ ಐಡಿಯಾ ಅನ್ಪುಗ ದಾದ ನಮ್ಮೇಟಿ ಏರಲ್ಲವ್ರಿಗೆ ಪೋದು ಶೇಖರನ ವೈಫ್ ಡ ಪನ್ಕ ಶೇಖರನ್ನ ಉಸಾರಿಜ್ಜ ಪನ್ಕ ಆರ್ ತೀರ್ದೇರ್ ಮಾರೆ ವಾಯ್ಸ್ ತೂಯ್ ಜನ ಅವು ಅಂದ್ ಮಾರೆ ಚೂರು ಪೊರ್ತಾದ ಪನ್ಕ ಆರು ತೀರ್ದೇರ್ ಪನ್ಕ ಅಪ್ಪಗ ಚೂರು ಆರು ಸಮಾಧಾನ ಆಪೇರದ ಅಂಚಂಡ ಈ ಫಸ್ಟ್ ಪೋಸ್ ಬಂದು ಶೇಖರನ್ನ ಉಸಾರಿಜ್ಜಿನ್ ಯಾಂ ಪನ್ಪುಜಿ ಯಾಂ ಫಸ್ಟ್ ಪೋಪುಜಿ ಅಂಕ ಪುಜು ನಿಕ್ಲು ಬೈಜಿಂದ ಆತು ಬಂಡು ಯಾನೇ ಪೋದು ಪನ್ಪೆ ಮಾರೆ ಏತ್ ಪೊರ್ತುಂದು ಉಂತು ಮಾರೆ ಪೋಚಿ ಮಾರೆ ಆರು ಎಡ್ಡೆ ಜನ ಮಾರೆ ಈ ವಿಷಯಕ್ಕೆ ಎಂಕೆ ಬೇಜಾರಪ್ಪು ನನ್ನ ಆರ್ನ ವೈಫು ಕೇಂದ್ರ ಎಂಚವು ಅವು ಮಾತಂಚೆ ಸಾಹಿತ್ಯ ಬೊಕ್ಕ ಆರು ಎಡ್ಡೆ ಜನ ಇಪ್ಪುನಾಗ ನೆರ್ಪುಂಡು ನಿಕ್ಲು ಬರ್ಪರ ಇಜ್ಜ ಯಾನ್ ಪೋಪುನಿ ಪುನಃ ಕುರಿ ಉಂಡಿತ್ತೆ ಸರಿ ಪೋಯ್ ಆಂಡ ಡೈರೆಕ್ಟ್ ಪೋದು ಪನೋಡ್ಚಿ ಆರಾಮ್ಸೆ ಪನ್ಕ ಆರಾಮ್ಸೆ ಅಂದು ನಿಕ್ಕಲ ಇಲ್ಲು ಗೊತ್ತುಂಡ ಹೆಂಗ್ ಗೊತ್ತಿಜ್ಜಿ ಎಂಕಲ ಗೊತ್ತಿಜ್ಜಿ ಯಾನು ದುಂಬೂರ ಪೋತೆ ತೂಂಡ ಗೊತ್ತಾವು ಸರಿ ಪೋಯ್ ತೂಕ ಪೋಯ್ ಸರಿ ಪೋಯ್ ಮೋಸ್ಟ್ಲಿ ಇಂದು ಇಲ್ಲ ಅಂದು ಹಿಂದುವಾ ಪೋಯ್ ತೂಕ ಅವೇರಿಯ ಅವು ಶೇಖರ ನನ್ನ ಮಗೆ ಈಯತ್ತ ಪನ್ನಿ ಆಯ್ ಬ್ಯಾಂಗ್ಳೂರ್ ಉಲ್ಲೆಂದು ಅಂದು ಎಡ್ಡಾಂಡ್ ಆಯ್ ಬೈದೆ ನಮಗೆ ಹೋದು ಪಾತ್ರೆ ಅಂದು ಎಡ್ಡಾಂಡಿ ಇಂಬೇಡ ಪನ್ಕ ಎಂಕ್ ಲೇಟ್ ಆಂಡಿ ಪೋದು ಪನ್ನೋಡ ಪೂಜೆ ಆರಾಮ್ಸೆ ಪನ್ಕಂಡು ಇಂಚ ಆರಾಮ್ಸೆ ಅವು ಪಲ್ಲೆ ಶೇಖರನ್ನೇ ಆರ ಇಜ್ಜಿರು ಓ ಮೇರೆ ಗೊತ್ತಾತನು ಪೋತೀನಿ ಈರು ಯಾನಾರ ನಮಗೆ ಅಂದ ದೂರ ಪೋಂದಿಲ್ಲ ಯಾನು ಹಾಸ್ಪಿಟಲ್ಗೆ ಓ ಅವ ಪಂತಿ ಜಾಯ ಗೊತ್ತಾತ ಎಂಕ ಕೋಡಿರ್ದಿಂಜಿ ಒಂದು ತಿಗಲ್ಲ ಬೇನೆ ಅಂಚ ಡಾಕ್ಟರ್ ನಡೆ ತೋಜಾಗ ಅಂತ ಪೋಪನೆ ಫ್ಯಾಮಿಲಿಯೇ ಫುಲ್ ಪೇಸೆಂಟ್ ಮಾರೆ ಇಂಬೇಡ ಪಂಡ ಇಂಬೇಡ ಪೋಪೆ ನಾನು ನಾನೇ ಬರ್ತಾರೆ ಅವು ಶೇಖರನ್ನೇ ಈ ಪನ್ ದಾದಾನ್ ಪಲ್ಲೆ ಈ ಪನ್ ದಾದಾನ್ ಪಲ್ಲೆ ಇದು ಈರಂತ ಕುಲ್ಲೆ ನೀರು ಪರ್ಲೆ ದಾಯೇ ದಾದಾನ್ ಪಲ್ಲೆ ಅವು ಶೇಖರನ್ನೇ ತೀರಿ ದಾನೆ ದಾಲ ರೆಸ್ಪಾನ್ಸ್ ಇಜ್ಜಿ ಒಪ್ಪ ಇಂಬೆಣ್ಣೆ ನಾನು ಅದು ಇಲ್ಲಿ ತತ್ತದ ಬೈದಿನಿ ನಮ್ಮ ಅಂದಾನ ಶೇಖರನ್ನೇ ನಮ್ಮನ್ನು ಬಿಡ್ದು ಪೋಯಿರು ನಿಕ್ಲೋರ ಪೋಪಾರೆ ಜಾರ ಹೀಲ ಒಂಜಿ ಮಗೇನ ಕನಿಕರ ಇಜ್ಜಾಂದಿನೇ ಪೊಪ್ಪ ತೀರ್ದೇನು ಪಣಂದುಲ್ಲ ಒಂಚೂರು ಬೇಜಾರಿಜ್ಜಿ ಈ ನಿಜವಾದ್ಲ ಶೇಖರ ನನ್ನ ಮಗೆ ಅಂದ ಇತ್ತನೇ ಸಹ ಪಂಡ ಗೊತ್ತುಂಡ ಎಂಕೆ ಹಾಕೋರ ನಾಯ್ತಲಕ ಪೋಪಾರೆ ಜಾರ ತಾರ ಮರ ದೀಪೆತ್ತೆ ಪೊಲ್ಲೆ ನಿಗ್ಲಿ ಬಲೆ ಬಲೆ ಪೋಯ್ ಮಾರೆ ಎಂಚಿ ಪೆಟ್ಟು ಆಗೊಂಜಿ ಪೊಪ್ಪ ತೀರ್ನ ಫೀಲಿಂಗ್ ಏಜ್ ನಮ್ಮೋನಿಡಿ ಅತ್ಯ ತೀರ್ದನ ಅಂದತೆ ಅಂದು ಮಾರೆ ಯಾಂದಾಯ ಸುಳ್ಳು ಬನ್ನೋಡು ನಿಕ್ಲು ವಾಯ್ಸ್ ಕೇಂದರತ್ತ ರೋಸನ್ ಕಟ್ಬಿಡ್ದನ ಯಾಂದಾಯ ಸುಳ್ಳು ಬನ್ನೋಡು ಬೋರ್ಚ ಅವ ರೋಸನೆ ಬತ್ತಿ ತುಲೆಗೆ ಯಾಚೆ ಈ ಬತ್ತನ ಎಡ್ಡಾನು ಮಾರೆ ದಾನೆ ಶೇಖರನ್ನ ತೀರಿಯರು ಅಕ್ಲು ಇಲ್ಲಗ ಬೋದು ತೆರಿಪಾಲ ಅಂದ ಈಯತ್ತ ವಾಯ್ಸ್ ಮೆಸೇಜ್ ಕಟ್ಬಿಡ್ದಿನಿ ಅವ ತುಲೆ ಕೇನ್ಲಿ ಇತ್ತೆ ಪೋದಾರ್ನ ಮಗಟ ಕೇನ್ನಿಕ್ ಎಂಗ್ಲೆ ನಾಡ್ದು ಕಡೆ ಹಾಕಿದಿರಿ ಗೊತ್ತಿಲ್ಲ ಅಂದ ನಿಕ್ಲಿ ಇತ್ತದೇ ಪಂಡ್ರೆ ಪೈನೆ ದಾನೆ ಆರು ತೀರಿದ್ರು ಅಡ್ಡು ತಿಂಗೋಲ್ಲ ರಡ್ಡು ತಿಂಗಳ
ರಡ್ಡು ತಿಂಗೋಲ ಯಾನ್ ಬೇಗ ಮೆಸೇಜ್ ಬಂತನೆ ಆರ್ ತೀರ್ನ ಪಗ ರಡ್ಡು ತಿಂಗೋಲ ಅಂಡು ರಡ್ಡು ತಿಂಗೋಲ ಬುಕ್ಕೆ ಮೇ ಇನ್ನಿಂದ ಬಂಡೆ ರಡ್ಡು ತಿಂಗೋಲ ಅಂಡ ಬೊಕ್ಕ ಎಂಕ್ ಇನಿ ಬತ್ತುಂಡು ಮೆಸೇಜ್ ಓ ಯಾನ್ ಇನಿ ನೆಟ್ ರೀಚಾರ್ಜ್ ಮಾಡ್ತೀನಿಯಾ ರಡ್ಡು ತಿಂಗಳಾದಿತ್ತು ನೆಟ್ ರೀಚಾರ್ಜ್ ಮುಗೀತು ಅಂಚ ಮಾತ ಮೆಸೇಜ್ ಇನ್ನು ಒಟ್ಟು ಒಯ್ದೀನಿ ಓ ಇದು ದುಂಗೋ ಮೆಸೇಜ್ ರಡ್ಡು ತಿಂಗಳ ಆತ ರೀಚಾರ್ಜ್ ಮಾಡ್ತಾರೆ ಕಾಸಿ ಜಂಡ್ಯ